ನಮಸ್ಕಾರ ಮಾತೆರೆಗಳ ತುಳುರೆ ಚಾವಡಿ ಬೆಂಗಳೂರು ಮುಗಿಲಿನ ಮುತ್ತಾಳಿಕೆ ನಡಪಂಚನ ಜೋಕುಲೆ ಪದ ಸಾಹಿತ್ಯ ಐತ ಬಗ್ಗೆ ಒಂಜಿ ವಿಶೇಷವಾದ ಕಾರ್ಯಕ್ರಮ ದಿವಂದ ಜೋಕುಲೆ ಪದ ಸಾಹಿತ್ಯದ ಬಗ್ಗೆದ ಚಾತುರ್ಪಣ ತೋಜುಪಾದ ವಿಡಿಯೋ ಕಡಪಡು ನಂಚಿನ ಸ್ಪರ್ಧೆ. ಓಕೆ, ಮುಖ್ಯ ಉದ್ದೇಶ ಬಂಡ ಆಯ್ತ ಜೋಕ್ಲಿನ ಸಾಹಿತ್ಯ ತುಳುಟು ಉಂಡು ಮಂತದ ನಮ್ಮ ಬಾಕ್ಯದ ಭಾಷೆದ ಕಣಿ ತುಳುಟ್ಲ ಐನಾತ್ ಜೋಕ್ಲ ಸಾಹಿತ್ಯ ಬರೋಡು ಅವು ಗಟ್ಟಿಡು ನಮ್ಮ ಮೂಲೋಡು ಅನಾವರಣ ಬೇತ ಸಾಹಿತ್ಯ ಆ ಭಾಷೆಗೆ ಇಂಚಿನ ಕೊಡುಗೆ ಕೊರದುಂಡ ಅಂಚನೆ ನಮ್ಮ ತುಳುಳ ಮೂಲುಳೆ ಗಟ್ಟಿ ಆವಡು, ತುಳು ಸಾಹಿತ್ಯ ಗಟ್ಟಿ ಆವಡು ಬುಕ್ಕ ನಂಗೆ ಕೊಂಚಿನೆತ್ತ ಅವಶ್ಯಕತೆ ಉಂಡು. ಒಂಜಿ ಭಾಷೆದ ಬೆಳವಣಿಗೆಗೆ ಜೋಕ್ಲಿನ ಸಾಹಿತ್ಯ ಏತ ಅಗತ್ಯ ಉಂಡ. ಅವು ನಮ್ಮ ತುಳುತ ಭಾಷೆಗಳ ಬರೋಡು ಆಲ್ಮೋಸ್ಟ್ ನಮ್ಮ ಜೋಕ್ಲಿನ ಸಾಹಿತ್ಯದ ತುಳುಟು ತತ್ತದೆ ಬೋತುಂಡು. ಓಕೆ, ಐನು ರೀಬಿಲ್ಡ್ ಮನ್ಪುನಂಜಿ ಪ್ರಯತ್ನ ನೆಟ್ ನೆಟ್ ನೇರವಾದ ನಿಗ್ಲಿಗೆ ಮಸ್ತ್ ನೆತ್ತ ಬಗ್ಗೆ ಮಸ್ತ್ ನಿಗ್ಲಿಗೆ ಗೊತ್ತಿಪ್ಪು ದಾಯ ಬೋರ್ಡು ಎಂಚ ಮನ್ಪೊಲಿ ಪಂಡದು. ಬಟ್ ಈ ವಿಡಿಯೋ ಏನು ಜಸ್ಟ್ ಕಾನ್ಸಂಟ್ರೇಷನ್ ಮನ್ಪೆ ಒಯ್ಕೊಂಡ ಈ ಪಂತೋಗು ಮಾತ್ರ. ಓಕೆ, ಎಂಚ ವಿಡಿಯೋ ಮನ್ಪೊಡು ಬೊಕ್ಕ ಓ ಪದ್ಯದಿತ್ತ ನೋಡು ಓದಿತ್ತೊಂಡ್ರ ಬರಲಿ ಐತ ಬಗ್ಗೆ ಏನೇನಿಟ್ಟು ನಿಗ್ಲಿಗೆ ಡಿಟೇಲ್ ಅದು ವಿವರಣೆ ಕೊರ್ಪೆ. ಓಕೆ, ಮುಖ್ಯವಾದ ಉದ್ದೇಶ ನೆಟ್ಟೆ ಎಂಕ್ಲು ಒಂಜಿ ರಡ್ಡ್ ಪುಸ್ತಕ ಬಿಡುಗಡೆ ಮಂತದ ತುಳುವೆ ಕಸ್ತೂರ ಕಮ್ಮೆನ ಪಂಡದ ಒಂಜಿ ಅವು ಕನ್ನಡದ ಭಾಷಾಂತರ. ಓಕೆ, ಕನ್ನಡದ ಎಂಜಿನ ಫೇಮಸ್ ರೈಮ್ಸ್ ಉಂಡ ನಾಯಿ ಮರಿ ತಿಂಡಿ ಬೇಕೆ ಬೊಕ್ಕ ಅಂಚಿನ ಪದ್ಯಲಿನ ತುಳುಕು ಮಂತ ನಾವು ಬುಕ್ಕೊಂಜಿ ಜೋಕುಲೆ ಉಜ್ಜೇರು ಪಂಡದು ತುಳುತ ಸ್ವಂತ ಬರವಣಿಗೆಗಳು ಆ ರಡ್ಡು ಪುಸ್ತಕ ಬಿಡುಗಡೆ ಮಂತ ಬುಕ್ಕೊಂತೆ ಒಂಜಿ 10-15 ಆಡಿಯೋ ಟ್ಯೂನ್ ಉಂಡು. ಓಕೆ, ಇಂಗ್ಲಿಷ್ ಕನ್ನಡ ಮಿಕ್ಸ್ ಉಂಡು. ಐಕ್ ರಡ್ಡು ಟೈಪದ ನಿಗ್ಲೆಗೆ ಕಾಂಪಿಟೇಷನ್ ಬರ್ಪುಂಡು. ಓಕೆ, ಏನು ಕಾಂಪಿಟೇಷನ್ದ ನಿಗ್ಲೆಗೆ ಐತೆ ಡೀಟೇಲ್ ಒಂಜಿ PDF ಬತ್ತಿಪ್ಪು ಅಥವಾ ಲಿಂಕ್ ಬತ್ತಿಪ್ಪು ಐನ ನಿಗ್ಲೆಗೆ ರೀಶೇರ್ ಮಂತದ್ದು ಐತೆ ನಿಬಂಧನೆ ಓದುವೆ. ಓಕೆ, ಎಂಚ ಅತನಗ್ಲಿಗೆ ಚೂರು ಅರ್ಥ ಆಯ್ಜಿಂದ ಐಕ್ ಬೋಡಾತ್. ಓಕೆ, ಇನ್ನು ನಿಗ್ಲೆಗೆ ಈ ಟೈಪ್ ನಿಗ್ಲೆಗೆ ಬತ್ತಿಪ್ಪುಂಡು. ಓಕೆ, ಈ ಟೈಪ್ ನಿಗ್ಲೆಗೆ ಒಂಜಿ ಹ್ಯಾಂಡ್ ಬಿಲ್ ಬತ್ತಿಪ್ಪುಂಡು. ಓಕೆ, ನೆಟ್ ನಿಬಂಧನೆ ಉಂಡು. ಓಕೆ, ನಿಬಂಧನೆ ಬಂಡ ಫಸ್ಟ್ಗೆ ಜೋಕ್ಲೆ ಉಜ್ಜಾಲ ಬುಕ್ಕ ಕಸ್ತೂರಿ ಕಮ್ಮೆನ ರಡ್ಡು ಪುಸ್ತಕ ಉಂಡ ಐತ ಉಳಾಯ್ದ ಪದ್ಯನ ನಿಗ್ಲ ಆಯ್ಕೆ ಮನ್ಪೋಡು ಒಂಜಿ. ಓಕೆ, ಐತ ಉಳಾಯ್ದ ಪದ್ಯನ ನಿಗ್ಲ ಆಯ್ಕೆ ಮಂತದೆ ನಿಗ್ಲಿಗೆ ಇಷ್ಟವಾಯ್ನ ಊಲವು ಒಂಜಿ ರಡ್ಡು ಪದ್ಯ ನಿಗ್ಲಿಗೆ ಕಾಡಲ್ಪುಡ ಅವಕಾಶ ಉಂಡು. ಪ್ರತಿಯೊಂಜಿ ಕ್ಯಾಟಗರಿ ರಡ್ಡು ವಿಡಿಯೋ ಮನ್ಪುಳಿದ ಒಂಜೊಂಜಿ ಪದ್ಯಲು ಒಂಜಿ 2 ನಿಮಿಷದ ಐತ ಉಳಾಯ್ದ ಪದ್ಯ ಎಲ್ಲ ಬರ್ಪುಂಡು. ಅಂಚನೆಗೆ ಬೇತೆ ಬೇತಿನ ರಡ್ಡು ವಿಡಿಯೋ ಮಂತದ ನಿಗ್ಲೆ ಕಡಪುಳಿ ಒಂಜಿಲ ಕಡಪುಳಿ ರಡ್ಲ ಕಡಪುಳಿ. ಓಕೆ, ಬೇತೆ ಬೇತೆ ನಿಗ್ಲು ಮಂತದ ಮಾತ್ರ ಕಡಪುಳೋಡು ಓಲ ನಿಗ್ಲಿ ಆ ಪುಸ್ತಕದ ಉಳಾಯ್ತ ಮಾತ್ರ. ಓಕೆ, ಆ ಪುಸ್ತಕದ ಲಿಂಕ್ ನಿಗ್ಲಿಗೆ ಮುಲ್ಪ ಗೂಗಲ್ ಡ್ರೈವ್ ಉಂಡು, ವೆಬ್ಸೈಟ್ಲ ಉಂಡು. ಇದನ್ನ ನಿಗ್ಲಿಗೆ ಗೂಗಲ್ ಡ್ರೈವ್ ಕ್ಲಿಕ್ ಮಂತಾರನ ಏನು ಐತೆ ಡೈರೆಕ್ಟ್ ಲಿಂಕ್ಲ ಕೊರ್ಪೆ ನಿಗ್ಲಿಗೆ. ಓಕೆ, ಮುಲ್ಪ ರಡ್ಡು ಪುಸ್ತಕ ತೋಜುಂಡು. ಓಕೆ, ನೀನು ನಿಗ್ಲು ನಮ್ಮ ವೆಬ್ಸೈಟ್ ಇಲ್ಲ ನಿಗ್ಲು ಡೌನ್ಲೋಡ್ ಮಂತ ಮುಂದೆ ನಿಗ್ಲು ಸುಲಭ ನಿಗ್ಲೆ. ಓಕೆ, ನೀನಿಂದ ಓಪನ್ ಮಂತಾರನ ಈ ಪುಸ್ತಕ ನಿಗ್ಲಿಗೆ ತಿಕ್ಕೊಂಡು. ಓಕೆ, నేను ನಿಗ್ಲು ಮುಲ್ಪ ಡೌನ್ಲೋಡ್ ಮಂತನಲ್ಲಿ ಮುಲ್ಪ ಒಂಜಿ ಡೌನ್ಲೋಡ್ ಐಕಾನ್ ಉಂಡತ ರೈಟ್ ಕ್ಲಿಕ್ ಮಂತದ ನಿಗ್ಲೆ ನಿಗ್ಲೆ ಡೌನ್ಲೋಡ್ ಮಂತನಲ್ಲಿ ಡೌನ್ಲೋಡ್ ಮಂತದ ಓ ಪದ್ಯ ಬೋರ್ಡು ಐ ನಿಗ್ಲೆ ಸೆಲೆಕ್ಟ್ ಮಂತದ
ಪನೊಲಿ ನೆಟ್ ನೆಟ್ ಪೂರ ಪದ್ಯಗಳು. ಓಕೆ, ಅಂಚ ಒಂದು ಜೋಕುಲೆ ಉಜ್ಜಾಲ ಬೊಕ್ಕ ಕಸ್ತೂರಿ ಕಮ್ಮೆ ಅಂಚ ರಡ್ಡ್ ಪದ್ಯ ನಿಗ್ಲಿಗೆ PDF ನಿಗ್ಲೆ ತಿಕ್ಕೊಂಡು ಪುಸ್ತಕ ತಿಕ್ಕೊಂಡು. ಓಕೆ, 8 ಪೆಜ್ಜದ ನಿಗ್ಲೆ ಆಯ್ಕೆ ಮಂತನೋಡು ಓ ಪದ್ಯನ ಏನು ಕಡಪುಡು ಬಂಡದು. ಒಂದು ನಿಗ್ಲೆಗೆ ವಿಡಿಯೋ ಕಾಂಪಿಟೇಷನ್. ಓಕೆ, ನೆಟ್ ನಿಗ್ಲೆ ಪದಕ್ಕುಲೆನ ವಿಡಿಯೋ ಮಂತದ ಕಡಪುಡು. ಓಕೆ, ವಿಡಿಯೋ ಮಂತದ ಕಡಪುಡು ನಿಗ್ಲೆ ಪದ್ಯ ಪನೋಲಿ ಇಜ್ಜಿನೈಕೆ ನಲಿಕೆ ಮಂತದ ನಿಗ್ಲಿನ ಗ್ರೂಪ್ ಅಥವಾ ನಿಗ್ಲಿನ ವೇಷಭೂಷಣ ಪಾಡ್ದ ಅಥವಾ ಮ್ಯೂಸಿಕ್ ಸಿಸ್ಟಮ್ ಯೂಸ್ ಮಂತಂದ ಎಂಚಲ ಒಂಜಿ ಪೊರ್ಲುದ ನಿಗ್ಲಿ ವಿಡಿಯೋ ಮಂತದ ಕಡಪುಡು. ಓಕೆ, ಏಪಲ ವಿಡಿಯೋ ನಿಗ್ಲಿನ ಲ್ಯಾಂಡ್ಸ್ಕೇಪ್ ಮೋಡ್ ಇಪ್ಪಟ್ಟು. ಲ್ಯಾಂಡ್ಸ್ಕೇಪ್ ಅಂಡ ಮೊಬೈಲ್ ಅಡ್ಡ ಪತ್ತದು, ಆಕ್ಚುಲಿ ಇಂಚೆ ಪತ್ತೊರ್ಚಿ ಅಡ್ಡ ಪತ್ತದ ನಿಗ್ಲೆ ಕಡಪೊಡ್ಲಿ. ಓಕೆ, ಅಂಚೆ ಅವು ವಿಡಿಯೋ ನಿಗ್ಲೆ ಗೊತ್ತಿಪ್ಪ ಇಂಚೆ ಕ್ರಿಯೇಟ್ ಮಾಡ್ಕೊಡು ಬಂಡದು ಒಂಜಿ ಪ್ರಾಪರ್ ಆದ ಲೈಟ್ ಇಪ್ಪಡು. ಓಕೆ, ಪಂಡ ಕತ್ತಲೆ ಕತ್ತಲೆ ವಿಡಿಯೋ ಮಂತನ ಅವು ಆತ ಕ್ಲೀನ್ ಬರ್ಪುಜಿ. ಬೊಕ್ಕ ಗ್ಯಾಪ್ಲು ಪೂರ ಅಂಚಿಂಚಿ ಬೊಕ್ಕ ಪಿರಾವ್ದ ಎದುರ್ದ ಪೂರ ಬ್ಯಾಕ್ ಗ್ರೌಂಡ್ ತೂವಣಿ ಬೊಕ್ಕ ಶೇಕ್ ಆಪುನ ಬೊಕ್ಕ ಇಂಚಿಂಚಿ ಶೇಕ್ ಪಂಡ ಆಯ್ನತ್ತ ನಿಗ್ಲಿ ಟ್ರೈಪಾಡ್ ಯೂಸ್ ಮನ್ಪುಲಿ. ಟ್ರೈಪಾಡ್ ಪಂಡ ಈ ಮೊಬೈಲ್ ಸ್ಟ್ಯಾಂಡ್ ಬರ್ಪುಂಡು ಇಜ್ಜಿನ ನಿಗ್ಲಿ ಮಂತುನೊಲಿ. ಓಕೆ, ಒಂಜಿ ಕೋಲು ಒಂಜಿ ಅಡ್ಡ ಉಂಟದು ಐನ್ ನೆಲ ಕೂತ ಕೊರ್ದು ಮಂತುನೊಲಿ. ದಾಯೆ ಪಂಡ ಮೇನ್ ಅದು ವಿಡಿಯೋ ಶೂಟಿಂಗ್ ಮನ್ಪುನಾಗ ಇಂಚ ಶೇಕ್ ಆವರ ಬಲ್ಲಿ ಆತೆ. ಸ್ಟ್ಯಾಂಡ್ ಇಂಚ ಏತ್ ಕೈಟ್ ಪತ್ತೊಂಡಲ್ಲ ನಮ್ ಇಂಚ ಪತ್ತೊಂಡಲ್ಲ ಚೂರು ಶೇಕ್ ಆಪುಂಡು ಅವು ನಂಗೆ ತೂ ಎಡ್ಡೆ ಬರ್ಪುಜಿ ಸ್ಟ್ರೈನ್ ಆಪುಂಡು ತೂಪುನಾಗ್ಲಿ. ಸೊ ಅಂಚಿಂಚಿದ ಗ್ಯಾಪ್ ಅಪುರ ನಿಗ್ಲಿ ನಿಗ್ಲಿ ಯೂಟ್ಯೂಬ್ ಎಂಚ ವಿಡಿಯೋ ಮನ್ಪೊಲಿ ಪಂಡದ ನಿಗ್ಲಿಗೆ ಟಿಪ್ಸ್ ತಿಕ್ಕೊಂಡು ಐನಂತ ತೂ ಒಂದು ನಿಗ್ಲು ಮನ್ಪೊಲಿ ಎಂಚ ಮಂತ್ ಎಡ್ಡೆ ಪಂಡದ ಮೊಬೈಲ್ ಶೂಟ್ ಮನ್ಪುನಾಗ. ಓಕೆ, ಅದು ನಿಗೆ ಪ್ರೊಫೆಷನಲ್ ಕ್ಯಾಮರಾ ಇದ್ರೆ ಪ್ರೊಫೆಷನಲ್ ಕ್ಯಾಮರಾದಲ್ಲಿ ಎಂಚ ಗೊತ್ತಿಪ್ಪುಂಡು ಮೊಬೈಲ್ ನಿಗ್ಲಿ ಏತ್ಲ ಯಾರು. ಓಕೆ, ನಿಗ್ಲು ಒಂಜಿ ಪದ್ಯಲ ಎಡ್ಡೆ ಡ್ರೆಸ್ ನಿಗ್ಲಿ ಪದ್ಯಲ ಪನೊಲಿ ಇಜ್ಜಿಂದ ಡ್ಯಾನ್ಸ್ ಮಂತದ ಪೂರ ನಿಗ್ಲಿ ಮನ್ಪೊಲಿ. ಓಕೆ, ಪ್ರತಿಯೊಂಜಿ ವಿಭಾಗಡು ನಿಗ್ಲಿಗೆ ರಡ್ಡ್ ವಿಡಿಯೋ ಕಡಪುಲಿ. ವಿಭಾಗ ಪಂಡ ಮುಲ್ಪ ಎಲ್ಯ ಜೋಕ್ಲೆನ ಒಂಜಿ ವಿಭಾಗ, ಮಲ್ಲ ಜೋಕ್ಲೆನ ಒಂಜಿ ವಿಭಾಗ ಅಂಚ ಸೋಲೋ ಕ್ಯಾಟಗರಿ ಗ್ರೂಪ್ ಕ್ಯಾಟಗರಿ ಅಂಚ ಐಟಿಂಗ್ ರಡ್ಡ್ ವಿಡಿಯೋ ಮಂತದ ನಿಗ್ಲಿ ಕಡಪುಡ್ಲಿ. ಬಟ್ ಸಪ್ರೇಟ್ ಕಡಪುಡ್ಲಿ ಸಪ್ರೇಟ್ ಎಂಟಿಟಿ ಇಪ್ಪಾಡು. ಓಕೆ, ಪುನಃ ಅವು ಸಪ್ರೇಟ್ ಕನ್ಸಿಡರ್ ಮನ್ಪ ಪುನಃ ರಡ್ಡೆಲ್ಲ ಕಂಬೈಂಡ್ ಆದ್ ಒಂಜಿ ಬೇತೆ ಬೇತೆ ಕನ್ಸಿಡರ್ ಐಕ್ ಒಂಜಿ ಮಾರ್ಕ್ ಅಂದ್ ಇಪ್ಪುಂಡು ಐಟಿ ಓವಿ ವಿನ್ ಆಪುಂಡು ಐಕ್ ಅಂಚ ಬರ್ಪುಂಡು. ಓಕೆ, ಮುಲ್ಪ ನಿಗ್ಲಿ ಬುಕ್ ಒಂಜಿ ಸೆಕೆಂಡ್ ಕ್ಯಾಟಗರಿ ಮುಲ್ಪ ಸೆಕೆಂಡ್ ಕ್ಯಾಟಗರಿ ಎಂಕ್ಲು ಕೆಲವು ಮ್ಯೂಸಿಕ್ ಕೊರ್ಪ. ಓಕೆ, ಪಂಡ ಎಂಕ್ಲಂತೆ ಆಡಿಯೋ ರೆಡಿ ಮಂತದ ಐತ ಲಿಂಕ್ ಮುಲ್ಪ ನಿಗ್ಲಿಗೆ ತಿಕ್ಕುಂಡು ನೆನ್ನೆ ಕ್ಲಿಕ್ ಮಂತಾರಂಡ ಮ್ಯೂಸಿಕ್ ಫೈಲ್ದ ಲಿಂಕ್ ಮುಲ್ಪದಲ್ಲಿ ಒಂದು ಪೂರ ಮ್ಯೂಸಿಕ್ ಫೈಲ್. ಓಕೆ, ನೆನ್ನಿಗ್ಲಿ ಡೌನ್ಲೋಡ್ ಮಂತೋನಿ ಮುಲ್ಪ ಡೌನ್ಲೋಡ್ ಆಪ್ಷನ್ ತಿಕ್ಕೊಂಡು ಅಥವಾ ರೈಟ್ ಕ್ಲಿಕ್ ಮಂತದ್ದು ಡೌನ್ಲೋಡ್ ಆಪ್ಷನ್ ತಿಕ್ಕೊಂಡು ಡೌನ್ಲೋಡ್ ಮಂತೋನಿ ಐಕ್ ನಿಗ್ಲೆ ಡ್ಯಾನ್ಸ್ ಅಥವಾ ನಿಗ್ಲಿನ ನಟನೆನ ಅಂಚ ಪೂರ ಮಂತದ ನಿಗ್ಲೇನ ಕಡಪುಡಲಿ. ಓಕೆ, ಮ್ಯೂಸಿಕ್ ನಿಗ್ಲೆ ಬೊಕ ಮ್ಯೂಸಿಕ್ ಎಡಿಟ್ಲ ಮನ್ಪೊಲಿ. ಫಸ್ಟ್ ಮ್ಯೂಸಿಕ್ ದ ಪ್ಲಾನ್ ಮಂತದ್ದು, ಡ್ಯಾನ್ಸ್ ದ ಒಂಜಿ ಸ್ಕ್ರೀನ್ ಪ್ಲಾನ್ ಮನ್ಪೊಲಿ, ಸ್ಕ್ರೀನ್ ಪ್ಲೇ ಪ್ಲಾನ್ ಮಂತದ್ದು ಬುಕ್ಕ ನಿಗ್ಲೇನ ಎಡಿಟ್ ಮನ್ಪೊಲಿ ಬೋಡಾಂಡ. ಓಕೆ, ಅವು ನಿಗ್ಲಿಗೆ ಎಂಚ ಅನುಕೂಲ ಆಪುನ ಅಂಚ ಮಂತದ ನಿಗ್ಲೆ ಕಡಪುಡಲಿ. ಬಟ್ ಆಯ್ನದು ಪ್ಲೇನ್ ವಿಡಿಯೋ ಕಡಪುಡ್ಲೆ ಪಂಡ ಐನ ಎಂಕ್ಲೆ ಪಿರಾಯಿನ ಒಂಜಿ ರೌಂಡ್ ಎಡಿಟ್ ಮನ್ಪರೋಂಡು ಪಂಡ ನಿಗ್ಲೆ ಐಟ್ ಓವರ್ಲ್ಯಾಪ್ ನಿಗ್ಲೆ ಪುದರ ಪಾಡ್ನ ಅಂಚ ಪೂರ ದಾಲ ಪಾಡೊಡ್ಚಿ ಎಂಕ್ಲೆಗ್ ಆ ಪದ್ಯಗ್ ಮಾತ್ರ ಡ್ಯಾನ್ಸ್ ಬೋಡು ಐತ ಮಿತ್ತ ದಾಲ ನಿಗ್ಲೆ ಪುದರ ಪೂರ ದಾಲ ಬರ್ರ ಬಲ್ಲಿ ವಿಡಿಯೋಡು. ಓಕೆ, ಅವು ಎಂಕ್ಲು ಎದುರು ಬಿದರ ಎಂಕ್ಲು ಪಾಡ್ಬ ನಿಗ್ಲೆ ಎಂಕ್ಲೆ ಸಬ್ಮಿಟ್ ಮನ್ಪರತ್ತ ಅವು ಎಂಕ್ಲು ಪಾಡ್ಬ ಫಸ್ಟ್ಗ್ಲ ಎಂಡ್ಗ್ಲ ಅಥವಾ ಮಿಡ್ಲ್ ನಿಗ್ಲಿನ ಪುದರ್ ಬರ್ಪುಲೆಕ್ಕ. ಬಟ್ ನಿಗ್ಲಿ ಜಸ್ಟ್ ನಿಗ್ಲೆ ವಿಡಿಯೋ ಮಂತ್ ಕೊರೋಡು ಐಕ್ ರಾ ವಿಡಿಯೋ ಮನ್ಪೇರು. ಓಕೆ, ಒಂಜಿ ಆ ಕಂಪ್ಲೀಟ್ ಪದ್ಯದೊಂಜಿ ವಿಡಿಯೋ. ಓಕೆ, ಈಗ ಒಂಜಿ ಶಾರ್ಟ್ ಇಟ್ಲ ತೆಪ್ಪೊಲಿ ಅಥವಾ ಮಲ್ಟಿಪಲ್ ಶಾರ್ಟ್ ಮಂತ್ ಎಡಿಟ್ ಮಂತ್ ಕೊರೋಲಿ. ಬಟ್ ಐಟ್ ನಿಗ್ಲಿ ದಾಲ ಎಕ್ಸ್ಟ್ರಾ ನಿಗ್ಲೆ ಪುದರ್ ಬ್ಯಾನರ್ ಪಾಡ್ನ ಪುದರ್ ಪಾಡ್ನ ಪೂರ ದಾಲ ಬರ್ರ ಬಲ್ಲಿ. ಓಕೆ,
ನಿಗಲಿ ಅರ್ಥ ಆನಂದ ಎನ್ನಿವೆ. ಓಕೆ ರಡ್ಡ್ ಬುಕ್ಕ ನಿಗಲಿ ಅವೇ ನೆಟ್ ಸೋಲೋ ಕ್ಯಾಟಗರಿ ಉಂಡು, ಗ್ರೂಪ್ ಕ್ಯಾಟಗರಿ ಉಂಡು ಅಂಚ. ಸೋಲೋ ಕ್ಯಾಟಗರಿ ಒಂಜಿ ಬರ್ಪುನ. ಗ್ರೂಪ್ ಕ್ಯಾಟಗರಿ ನಿಗಲು ಅಪ್ಪ ಅಮ್ಮೆ ಅಥವಾ ಟೀಚರ್ ನಗಲು ಅಥವಾ ಅಂಗನವಾಡಿದ ಟೀಚರ್ ನಗಲು ಅಂಚ ಗ್ರೂಪ್ ಮಂತದ ನಿಗಲು ವಿಡಿಯೋಗ್ ಕೋಆಪರೇಟ್ ಮಾಡ್ಕೊಳ್ಳಿ. ಓಕೆ ಬುಕ್ಕ ಈ ಕೆಲವು ಪದ್ಯలకు ನಿಗಲೆ ರಾಗ ಪಾಡ್ಲು. ಓಕೆ ಕೆಲವು ಪದ್ಯలకు ಆಲ್ರೆಡಿ ರಾಗ ಇಪ್ಪುಂಡು ನಿಗಲೆಗ್. ಇದು ನಾಯಿ ಮಾರಿ ತಿಂಡಿ ಬೇಕಿ ಅವು ಪೂರ ಫೇಮಸ್ ರೈಮ್ಸ್. ಓಕೆ ಕೆಲವುದಕ್ಕೆ ಇಜ್ಜಿ ಸ್ವಂತ ಪದಕುಲೆಗ್ ನಿಗಲೆ ರಾಗ ನಿಗಲೆ ಕಟ್ಟೊಲಿ. ಓಕೆ ಆ ಟೈಪ್ ನಿಗಲಿನ ಇಂಚಿನ ಚಾತುರ್ ಪುಂಡು ಅವು ನಿಗಲೆ ತೋಯ್ಪಲಿ. ಓಕೆ ನಿಗಲೆ ಸ್ವಂತ ಮ್ಯೂಸಿಕ್ ಅಥವಾ ನಿಗಲ ಇನ್ಸ್ಟ್ರೂಮೆಂಟ್ ಪೂರ ಇತ್ತಂಡ ಐನ ಪೂರ ನಿಗಲೆ ಸಲಕರಣೆ ಯೂಸ್ ಮಾಡ್ತಾನಲ್ಲಿ. ಓಕೆ ಸ್ಟುಡಿಯೋ ಕ್ವಾಲಿಟಿ ರೆಕಾರ್ಡಿಂಗ್ ಮನ್ಪರ ಅವು ಪೂರ ನಿಗಲೆ ಪುಟ್ನ. ಬಟ್ ಕಾಪಿರೈಟ್ ಬರ್ಪುನಂಚಿನ ಮ್ಯೂಸಿಕ್ ಇತ್ತೆ ಕೆಲವು ಇಂಟರ್ನೆಟ್ ನಿಗ್ಲಿಗ್ ರೆಡಿ ಕೆರೋಕೆ ಪೂರ ತಿಕ್ಕುಂಡು ಅಥವಾ ಕೆರೋಕೆ ಮನ್ಪರ್ಲಾಪುಂಡು ಐತ ವಾಯ್ಸ್ ಅಂತ ಎತ್ತದು. ಓಕೆ ಅಂಚಿನ ಪೂರ ಬರಲಿ ದಾಯಪಂಡ ಎಂಕ್ಲೈನ್ ಪಿರ ಅಪ್ಲೋಡ್ ಮಾಡ್ಪುನಾಗ ಅವು ಯೂಟ್ಯೂಬ್ ದಾಗ್ಲಿಗೆ ಕಾಪಿರೈಟ್ಸ್ ಮಾರ್ಕ್ ಬರ್ನು ಅಥವಾ ಸ್ಟ್ರೈಕ್ ಬರ್ನು. ಅಂಚಿನ ಕಡಪುಡ್ಚಿ ಇಲ್ಲ ರಾಡ್ ನಿಗ್ಲಿನ ಸ್ವಂತ ಪರಿಶ್ರಮ ಎಂಚಿನ ಮನ್ಪಾರು ಎಂಚಿನ ಚಾತುರ್ ತೋಯ್ಪ ಬರೋ ಮ್ಯೂಸಿಕ್ ತನ ಡ್ರೆಸ್ಸಿಂಗ್ ತನ ಅಥವಾ ಡ್ಯಾನ್ಸ್ ಎಂಚಿನ ಬುಡನ ನಿಗ್ಲಿನ ಚಾತುರ್ ತೋಯ್ಪಲಿ. ಬಟ್ ಕಾಪಿರೈಟ್ಸ್ ದ ಇಶ್ಯೂದಲ್ಲ ಬರ್ರ ಬಲ್ಲಿ. ಓಕೆ ಬುಕ್ಕ ನಿಗಿಲ್ ಕಡಪುಡ್ನ ವಿಡಿಯೋ ಒವ್ವೇ ನಿಗಲಿನ ಸೋಷಿಯಲ್ ಮೀಡಿಯಾ ನಿಗಲು ಪ್ರಕಟ ಮನ್ಪರ ಬಲ್ಲಿ. ಓಕೆ ಇಂಗ್ಲು ಪ್ರಕಟ ಮನ್ಪರ ಕೊರ್ಪ ಇದಕ್ಕೆ ಮನ್ಪೊಲಿ. ಓಕೆ ದಾಯಪಂಡ ಐಟ್ ನಿಗಲಿನ ಒಂಜಿ ನುವಂತದ್ದು ಐಕ್ ಎಂಕ್ಲು ಎದುರು ಬಿದ್ದ ಒಂತ ಬ್ಯಾನರ್ ಪೂರ ಪಾಡ್ದು ಐಕ್ ನಂಬರ್ ಸಿಸ್ಟಮ್ ಕೊರ್ದು ಪಿರ ಎಂಕ್ಲಿನ ಚಾನೆಲ್ ಎಂಕ್ಲು ಅಪ್ಲೋಡ್ ಮನ್ಪ. ಓಕೆ ಅಪ್ಲೋಡ್ ಮಂತನ ಲಿಂಕ್ ಕೊರ್ಪ ನಿಗ್ಲು ಐನ್ ನಿಗ್ಲು ಶೇರ್ ಮನ್ಪೊಡು. ಓಕೆ ದಾಯೆ ಶೇರ್ ಮನ್ಪೊಡು ಪಂಡ ಅದು ಮಸ್ತ್ ಜನಕ್ ರೀಚ್ ಆವಡು. ನಿಗ್ಲಿನ ವರ್ಕ್ಲ ಮಸ್ತ್ ಜನಕ್ ರೀಚ್ ಆವಡು. ಎಂಕ್ಲ ಇಂಚಿದ ಶೇರ್ ಮನ್ಪ ನಿಕ್ಲ ಶೇರ್ ಮನ್ಪೊಡು. ಓಕೆ ಶೇರ್ ಮಂತದ್ದು ಐಟ್ ನಿಗ್ಲಿಗೆ ಮಾರ್ಕ್ ಎಂಚ ಪಂಡ 80% ನಿಗ್ಲಿನ ಸ್ವಂತ ಎಫರ್ಟ್ ಅವು ಒಂದು ಪೂರ ಇಪ್ಪುಂಡು ಪ್ರತಿಭೆ ಇಪ್ಪುಂಡು. 20% ಮಾರ್ಕ್ ಏತ್ ನಿಗ್ಲು ಏತ್ ಪ್ರಚಾರ ಕೊಡ್ತಾರೆ ಏತ್ ವ್ಯೂ ಆತಂಡ್ ಐತ ಮಿತ್ತ್ ಈ ಮಾರ್ಕ್ಲ್ ಪೂರ ಪೋಪ. ಓಕೆ ಮಾರ್ಕ್ಲ್ ಪೂರ ಪೋಪ ಒಂದು ದಾಯಪಂಡ ನಮ್ಮ ಈ ಪದ್ಯಲು ಜಾಸ್ತಿ ರೀಚ್ ಆವಡು ಎಂಕ್ಲಿನ ಉದ್ದೇಶ ಅವು ಮಸ್ತ್ ಜನಕ್ಕೆ ರೀಚ್ ಆವಡು ಮಸ್ತ್ ಜನ ಅಪ್ಪ ಅಮ್ಮೆರ್ನ ಕಲ್ಪೋಡು ನಿಗ್ಲಿನ ವಿಡಿಯೋ ತೂದು ಅಗ್ಲಿಗ್ಲ ಇನ್ಸ್ಪೈರ್ ಆವಡು. ಬೊಕ ನಿಗ್ಲೆಗ್ಲ ಚೂರು ಒಂಜಿ ಬ್ರ್ಯಾಂಡಿಂಗ್ ಪುದರ್ ಪೂರ ನಿಗ್ಲಿನ ಪ್ರತಿಭೆಲ ಮಸ್ತ್ ಜನಕ್ಕೆ ತೋಯ್ಪಾವಡು. ಒಂದು ಆನ್ಲೈನ್ ಆಯ್ನದಾರ ಐಕ್ ನಮ್ಮ ಸೇರ್ದು ಪ್ರಯತ್ನ ಮಂತಂಡ ನಿಗ್ಲಿಗೆ 20% ಮಾರ್ಕ್ ಅಲ್ಪ ತಿಕ್ಕೊಂಡು. ಓಕೆ ಒಂದು ಬೇಸಿಕ್ ನಿಬಂಧನೆಗಳು. ಓಕೆ ಐಡ್ದು ಬುಕ್ಕ ಈ ಕ್ಯಾಟಗರಿ ವೈಸ್ ಬರ್ಪುಂಡು 5 ವರ್ಷದ ಉಲಾಯಿ ಎಲ್ಯ ಜೋಕುಲು ಪೊಡಿ ಜೋಕುಲು ಇಪ್ಪತ್ತ LKG UKG ಉಲಾಯಿದ ಪೂರ 5 ವರ್ಷದ ಜೋಕುಲನ ಅಗ್ಲನ ಪಂತ. ಓಕೆ ಸೋಲೋ ಕ್ಯಾಟಗರಿ ಒಂಜಿ ಬಾಳೆ ಪದ್ಯ ಪನ್ಪನ. ಓಕೆ 5ಕ್ಕ 5 ವರ್ಷದ ಮಿತ್ತದ ಏತುಲಾವು. ಓಕೆ ಜೋಕುಲು ಅಗ್ಲನಂಜಿ ಕ್ಯಾಟಗರಿ. ಓಕೆ ಇಂದುಲ ಸೋಲೋ ಕ್ಯಾಟಗರಿ 5 ವರ್ಷದ ಮಿತ್ತ ಒಂದು ಅಗ್ಲ ಕಾಂಪಿಟೇಷನ್ ಸರಿ ಆಪುಜಿ ಐಕ್ ಕೊಡೋದು ಸಪರೇಟ್ 5 ವರ್ಷದ ಎಲ್ಯ ಜೋಕುಲು 5 ವರ್ಷದ ಮಲ್ಲ ಜೋಕುಲು ಆಲ್ಮೋಸ್ಟ್ ಒಂಜಿ ಲೆಕ್ಕ ಇಪ್ಪುವ. ಓಕೆ ಅಗ್ಲಿನ ಬುಕ್ಕೊಂಜಿ ಗ್ರೂಪ್. ಓಕೆ ಗ್ರೂಪ್ ಕ್ಯಾಟಗರಿ ನಿಗ್ಲು ಏಜ್ದ ಉಂದಿಪ್ಪುಜಿ ನಿಗ್ಲು ಎಲ್ಯ ಜೋಕುಲು ಮಲ್ಲ ಜೋಕುಲು ಅಪ್ಪ ಅಮ್ಮೆ ಟೀಚರ್ ನಗ್ಲು ಮಾತ ಸೇರ್ದು ಒಂಜಿ ವಿಡಿಯೋ ಮನ್ಪಾರು. ಓಕೆ ರಡ್ಡ್ ವಿಡಿಯೋ ಮನ್ಪಾರು ನಿಗ್ಲು ಇಷ್ಟ ಐನ್ ನಿಗ್ಲು ಪಂತೋ ಕಡಪುಂಡು. ಓಕೆ ಐನ್ ನಿಗ್ಲು ಪಂತೋಗ ಕಡಪುಂಡು ಐಟ್ ನಿಗ್ಲಿಗೆ ಪ್ರಾಯದ ಮಿತಿ ಇಪ್ಪುಜಿ. ಓಕೆ ಗ್ರೂಪ್ ದೆಕ್ ಅಂಚನೆ ಪ್ರೈಸ್ ಉಂಡು 5,000 30,000 2,000 ಗ್ರೂಪ್ ದೆಕ್.
ಒಂದು ಸೋಲೋಗು 3,000 2,000 1,000 ಒಂಜಿ ಎಂಕ್ಲೆನಂಜಿ ಪ್ರೋತ್ಸಾಹ ಬಹುಮಾನ. ಓಕೆ ನಿಕ್ಲೆನ ಎಫರ್ಟ್ ಮನ್ಲೆ ಬಟ್ ಐಕೊಂಜಿ ಇಲ್ಲಿಯ ಪ್ರೋತ್ಸಾಹ ಬಹುಮಾನ ಬೊಕ್ಕ ಪಾಲ್ ಬಡನೆಗ್ಲ ಮಾತೆಗ್ಲ ಸರ್ಟಿಫಿಕೇಟ್ ಕೊರ್ಪ. ನಿಕ್ಲೆ ಭಾಗವಹಿಸಿನಗೆ ಮಾತೆಗ್ಲ ನಿಕ್ಲೆಗ್ ಭಾಗವಹಿಸಿನಗೆ ಸರ್ಟಿಫಿಕೇಟ್ ತಿಕ್ಕೊಡು. ಓಕೆ ಐಡ್ದು ಬುಕ್ಕ ಬುಕ್ಕ ಅಂದು ಮ್ಯೂಸಿಕ್ದ ಕೆಟಗರಿ ಅವ್ರು ಲಂಚನೆ. ಓಕೆ ಐಟ್ ರಡ್ಡೆ ಕೆಟಗರಿ ಪುನ ಒಂಜಿ ಇಂಡಿವಿಜುವಲ್ ಅವದಂಡ ಆಲ್ರೆಡಿ ಮ್ಯೂಸಿಕ್ ಅವು. ಓಕೆ ಆಲ್ರೆಡಿ ಮ್ಯೂಸಿಕ್ ಐಕ್ ನಿಕ್ಲೆ ಆಕ್ಟ್ ಮಂತ್ ಡ್ಯಾನ್ಸ್ ಮನ್ಪರ್ನೆ ಇಪ್ಪುನ ಪಂಡ್ರದಲ್ಲ ಇಪ್ಪುಜಿ ಐಟ್ ಆಲ್ರೆಡಿ ಮ್ಯೂಸಿಕ್ ಫೈಲ್ ಉಂಡಟ್ ಪದ್ಯ ಪನ್ಪುನ ಐಕ್ ನಿಕ್ಲೆ ಆಕ್ಟಿಂಗ್ ಮನ್ಪುನ ಅಥವಾ ಗ್ರೂಪ್ ಅದ ಇಂಜಿನ ಮನ್ಪುನ. ಸೋಲೋ ಕೆಟಗರಿ ಮನ್ಪೊಲಿ ಒಂಜಿ ಗ್ರೂಪ್ ಕೆಟಗರಿ ಉಂಡು ಒಂದು ರಡ್ಡ್ ಕೆಟಗರಿ. ಓಕೆ ಆಯ್ನದಕ್ಕ ನಿಕ್ಲೆ ಕಡಪುಡ್ರ ಲಾಸ್ಟ್ ಡೇಟ್ ಆಗಸ್ಟ್ 15 ಜುಲೈ ಕಡಪುಡ್ಲೆ ಆಯ್ನತ್ ಬೇಗ ಕಡಪುಡ ನಿಕ್ಲೆ ಫೈಲ್ ಆಲ್ರೆಡಿ ಬೇಗ ತಿಕ್ಕೊಂಡು ನಿಕ್ಲೆ ಬೇಗ ಶೇರ್ ಮನ್ಪೊಲಿ ವಿವ್ದ ಒಂಜಿ ಮಾರ್ಕ್ ದೆತೊನುಂಡು ಆಯ್ನತ್ ಬೇಗ ಕಡಪುಡ. ಓಕೆ ಐಡ್ದು ಬುಕ್ಕ ಅವೇ ಮುಲ್ಪ ಒಂದು ಸ್ಕ್ಯಾನ್ ಮನ್ಪುನ ನಿಕ್ಲೆ ದಯಮಾಡ ಇಮೇಜ್ ನಿಕ್ಲೆ ಬತ್ತಿತ್ತನ ಇನ್ನು ಸ್ಕ್ಯಾನ್ ಮಂತರ ಆ ಲಿಂಕ್ ತಿಕ್ಕೊಂಡು ಇಜಿನ ಏನು ಎಂಕ್ ಓಲ್ ಶೇರ್ ಮನ್ಪ ಐಕ್ ಆಯ್ನತ್ ಐತ ಅಡಿಟ್ ಎಂಕ್ಲೆ ಈ ಲಿಂಕ್ ಸಪ್ರೇಟ್ ಫೈಲ್ ನಿಕ್ಲೆ ಕೊರ್ಪ. ಓಕೆ ಇತ ಯೂಟ್ಯೂಬ್ ಹಿಡಿತನ ಯೂಟ್ಯೂಬ್ದ ಡಿಸ್ಕ್ರಿಪ್ಷನ್ ನೆತ್ತ ವಿಡಿಯೋ ಪಾಡ್ಬಂಕುಲು. ಓಕೆ ಪಂಡ ಲಿಂಕ್ ಪಾಡುವ ಬೊಕ್ಕ ಈ ಗೂಗಲ್ ಫಾರ್ಮ್ ನಿಕ್ಲೆ ಕಡಪುಡ್ರ ಇಪ್ಪುನ. ಓಕೆ ಗೂಗಲ್ ಫಾರ್ಮ್ ಅಪ್ಲೋಡ್ ಮನ್ಪೊಡು ಒಂದು 1 ಸೆಕೆಂಡ್ ಅವೇ ಲಿಂಕ್ ಬುಕ್ದ ಐತ ಪೂರ ಈ ಪುದರ್ ಫಸ್ಟ್ ನಿಕ್ಲೆ ಪುದರ್ ಪಾಡ್ಲೆ ಬುಕ್ ಒಂಜಿ ಇಮೇಲ್ ಐಡಿ ಬೋರ್ಡ್ ನಿಕ್ಲಿನ ಪೇರೆಂಟ್ಸ್ ನಗಿನ ಐದುಕ್ಕ ಫೋನ್ ನಂಬರ್. ಓಕೆ ಬುಕ್ಕ ನಿಕ್ಲೆ ಒಂಜಿ ಪರಿಚಯ ನಿಕ್ಲೆ ವಾ ಏತ್ ಪ್ರಾಯ ವಾ ಕ್ಲಾಸ್ ಉಳ್ಳರ್ ಅಪ್ಪೆಮ್ಮನ ಪುದರ್ ಸ್ಕೂಲ್ದ ಪುದರ್ ನಿಕ್ಲೆ ಒಂಜಿ ಬೇಸಿಕ್ ಪರಿಚಯ ಮನ್ಪುಲಿನೆಟ್ ಪರಿಚಯ. ಆಯ್ದುಕ್ಕ ವಾ ವಿಭಾಗಗ್ ನಿಕ್ಲೆ ಅಪ್ಲೈ ಮಂತೊಂದುಲ್ಲೆರ್ ಅನ್ನದು ಕಾಂಪೀಟ್ ಮಂತೊಂದುಲ್ಲೆರ್ ಪಂಡದ್ ಮುಲ್ಪ ಅವು 5 ಕೆಟಗರಿ. ಓಕೆ 5 ವರ್ಷದ ಉಳಾಯ್ದ 5 ವರ್ಷದ ಮಿತ್ತದ ಬೊಕ್ಕ ಗ್ರೂಪ್. ಓಕೆ ಬುಕ್ಕೊಂಜಿ ಮ್ಯೂಸಿಕ್ಗೆ ಸೋಲೋ ಡ್ಯಾನ್ಸ್ ಬುಕ್ಕೊಂಜಿ ಮ್ಯೂಸಿಕ್ಗೆ ಗ್ರೂಪ್ ಡ್ಯಾನ್ಸ್ ಈ 5 ಕೆಟಗರಿ ನಿಕ್ಲೆ ಮೆನ್ಷನ್ ಮನ್ಪೊಡು. ಓಕೆ ಇತ್ತೆ ನಿಕ್ಲೆ ರಡ್ಡ್ ಫೈಲ್ ಪಂಡದ ಒಂಜಿ ಈ ಒಂಜಿ ಕೆಟಗರಿ ನಿಕ್ಲೆ ರಡ್ಡ್ ಕಡಪೊಡ್ಯಾರ್ನ ಅವು ಬೇತೆ ಬೇತೆ ರಡ್ಡ್ ಸರ್ತಿ ಸಬ್ಮಿಟ್ ಮನ್ಪೊಲಿ ಸೇಮ್ ಪುದರ್ ಇಪ್ಪಡ್ ರಡ್ಡ್ ಸರ್ತಿ ಸಬ್ಮಿಟ್ ಮನ್ಪುಡು. ದಯಮಾಡಿ ನಿಕ್ಲೆ ಒಂಜೇ ಫೈಲ್ ಪಂಡದ ಟ್ರೀಟ್ ಮಂತದ್ ಐಕ್ ಮಾರ್ಕ್ ಕೊರ್ಪುನ. ಓಕೆ ನಿಕ್ಲೆ ರಡ್ಡ್ ಮಂತರ ಉಂಡದು ರಡ್ಡ್ಕ್ ಐನು ಶೇರ್ ಮನ್ಪರೆಜ್ಜಿ ಮಾರ್ಕನ್. ಓಕೆ ಐನಂಜಿ ತಿರಿಯೋಣಿ ಬುಕ್ಕ ನಿಕ್ಲೆ ಗ್ರೂಪ್ಡ್ ಒಂದು ಪಾಲ್ ಪಡನಗ ನಿಕ್ಲಿನ ಗ್ರೂಪ್ದ ಪಂತೊಡು ಐತಂಜಿ ನಿಕ್ಲಿನ ಗ್ರೂಪ್ದ ನೇಮ್ ಪುದರ್ ಇತ್ತನ ಬೊಕ ಐಟ್ ಏರ್ ಮಾತ ಪಾಲ್ ಪಡೆರ್ ಅಕ್ಲೆನ ಪೂರ ಒಂಜಿ ಪರಿಚಯ ಮಂತ್ ಕೊರ್ಲೆ ನೆಟ್. ಬೊಕ ನಿಕ್ಲಿನ ಎಂಚಿನ ದಾಲ ನಿಕ್ಲೆ ದಾಲ ಪನೊಡ್ ಇತ್ತಂಡ ನಿಕ್ಲಿನ ಅಭಿಪ್ರಾಯ ಐನ್ ಪೂರ ಮುಲ್ಪ ನಿಕ್ಲೆ ಕಮೆಂಟ್ ಪೂರ ಮನ್ಪೊಲಿ. ಬೊಕ್ಕ ನಿಕ್ಲೆ ಮುಲ್ಪ ವಿಡಿಯೋ ನಿಕ್ಲೆ ಅಪ್ಲೋಡ್ ಮನ್ಪುನ. ಆಡ್ ಫೈಲ್ ಉಂಡತೆ ಆಡ್ ಫೈಲ್ ಮಂತುದು ನಿಕ್ಲೆಗ್ ವಿಡಿಯೋ ಫೈಲ್ ನಿಕ್ಲೆ ಒಲ್ಪ ಸ್ಟೋರ್ ಮಂತಾರೆ ಅಡೆ ಪೋದು ನಿಕ್ಲೆ ಅಪ್ಲೋಡ್ ಮನ್ಪುಲೆ. ಅಪ್ಲೋಡ್ ಮಂತುದು ನಿಕ್ಲೆ ಸಬ್ಮಿಟ್ ಮನ್ಪರ್. ಓಕೆ ಬುಕ್ಕ ನಿಕ್ಲೆ ಒಂಜಿ ಪರ್ಮಿಷನ್ ಪಂಡ ನೆನ್ನೆ ನಿಕ್ಲೆ ಎಂಕ್ಲು ಯೂಟ್ಯೂಬ್ ಪಾಡ್ಪ ಪಂಡದು ಅಥವಾ ಕಾಂಪಿಟಿಷನ್ಗ್ ಎಂಕ್ಲು ಏನೇ ಪಿರ ಶೇರ್ ಮನ್ಪ ಪಂಡದು ಒಂಜಿ ಅಕ್ನಾಲಜ್ಮೆಂಟ್ ನಿಕ್ಲೆ ಕೊರಡಾಪುಂಡು. ಅವು ಒಂಜಿ ಫೀಲ್ಡ್ ಆಡ್ ಮನ್ಪೆ ಪಂಡ ನಮ್ಮ ಟರ್ಮ್ ಅಂಡ್ ಕಂಡೀಷನ್ ನಿಕ್ಲೆ ಓದ್ತಾರೆ ಪಂಡದು ಪಂಡ ನಿಕ್ಲಿನ ವೀಡಿಯೋಸ್ ಕಾಂಪಿಟಿಷನ್ಗ್ ಪೋಪುಂಡು ಶೇರ್ ಆಪುಂಡು ಆಟ್. ಓಕೆ ಒಂದು ಈತ್ ಕಾಂಪಿಟಿಷನ್ ರಿಲೇಟೆಡ್. ಓಕೆ ಒಂಜಿ ರಡ್ಡ್ ಪುಸ್ತಕದ ನಿಕ್ಲೆ ಅಧ್ಯಯನ ಮನ್ಪೊಡು ಐಟ್ ಒವು ಎಡ್ಡೆ ಉಂಡು ನಿಕ್ಲೆ ಪೆಜ್ಜೋಡು ಐದಕ್ಕ ಮ್ಯೂಸಿಕ್. ಓಕೆ ಮ್ಯೂಸಿಕ್ ನೆಕ್ ಮ್ಯೂಸಿಕ್ ಫಸ್ಟ್ ಕೆಟಗರಿದಕ್ಕೆ ಮ್ಯೂಸಿಕ್ ಬರ್ರ ಅಂದ್ ಈ ಪ್ಲೇ ಮನ್ಪರ ಬಲ್ಲಿ ಎಂಕ್ಲೆ ಕೊರ್ನ ಮ್ಯೂಸಿಕ್ ಐಕ್ ನೆಕ್ ಪಾಡ್ರ ಬಲ್ಲಿ
ಓಕೆ ಅವು ಸಪರೇಟ್ ಒಂದು ಸಪರೇಟ್. ಓಕೆ ನೆಟ್ ನಿಗ್ಲೆ ಮ್ಯೂಸಿಕ್ ರಾಗ ಪಾಡ್ನ ಅಥವಾ ನಿಗ್ಲ ಇನ್ಸ್ಟ್ರುಮೆಂಟ್ ಯೂಸ್ ಮನ್ಪುನ ಎಂಚಿನ ಬೋಡಂಡ ಹಾರ್ಮೋನಿಯ ನಿಗ್ಲ ಎಂಚಿನ ಇಲ್ಲಲ ಉಂಡು ಇಜ್ಜಿನೆಲ್ಲ ಮಲ್ಲತ್ತು. ಓಕೆ ನಮ್ಮ ನಾರ್ಮಲ್ ಸ್ಕೂಲ್ ಮಂತೊಂದಿತ್ತ ಆ ಟೈಪ್ ಹೆಜ್ಜಾಲ ಬೋಡನಿಗ್ಲು ಚಾತುರ್ಪುನ ತೋಜವಳಿ. ಓಕೆ ಪುಸ್ತಕದ ಇತ್ತಿನೇ ನಿಗ್ಲು ಕಂಪೋಸ್ ಮನ್ಪುನ ಬುಕ್ ಒಂಜಿ ಕೊರ್ನಿನ ಮ್ಯೂಸಿಕ್ ಕಂಪೋಸ್ ಮನ್ಪುನ ಬುಕ್ಕ ನಿಗ್ಲು ಫಾರ್ಮಡ್ ಅಪ್ಲೋಡ್ ಮನ್ಪುನ. ಓಕೆ ಬುಕ್ಕ ಎಂಕ್ಲ ಮಲ್ಪ ವಾಟ್ಸಪ್ ಲಿಂಕ್ ಉಂಡು ಐಟ್ ಜಾಯ್ನ್ ಆಲಿ ನಿಗ್ಲ ಎಂಚಿನ ಡೌಟ್ ಇತ್ತು ಅಲ್ಪ ನಿಗ್ಲು ಡಿಸ್ಕಷನ್ ಮನ್ಪುಲಿ ಅಥವಾ ಎಂಕ್ಲ ಓ ಕ್ವಶನ್ ಕೇನ್ಬ ಐಕ್ ನಿಗ್ಲು ನಿಗ್ಲ ಇದೆಲ್ಲ ಡೌಟ್ ಇತ್ತು ನಿಗ್ಲು ಕ್ವಶನ್ ಕೇಳಿ ಒಂದು ಐಡ್ದು ಬುಕ್ಕ ಒಂದು ಈತ್ ನಿಗ್ಲಿಗೆ ಡೌಟ್ ಇತ್ತು ನಿಗ್ಲಿಗೆ ಒಂದು ನಿಗ್ಲೆ ಕ್ವಶನ್ ಕೇಳಿ ಒಂಜಿ 2 ನಂಬರ್ ಕೊಡ್ತಾ ಅಂಚ ಬುಕ್ ಲಾಸ್ಟ್ಗೆ ಏನು ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ಮನ್ಪ ಅತನಗ್ ನಿಗ್ಲಿಗೆ ಏನು ಪೂರ ಸೆಟ್ ಮಂತದ ನಿಗ್ಲಿಗೆ ಅನೌನ್ಸ್ ಮನ್ಪ ನಿಗ್ಲ ಎಂಕ್ ಏತ್ ಡೇಟ್ ಕೊಡ್ತಾ ಐತ ದುಂಬು ಕಡಪುಡ್ಲಿ ದುಂಬು ಕಡಪುಡಟಿ ಎಂಕ್ಲ ಐತ ಪ್ರೋಸೆಸ್ ಮಂತದ ನಿಗ್ಲಿಗೆ ಒಂಜಿ ಫೈಲ್ ಲಿಂಕ್ ಯೂಟ್ಯೂಬ್ ಲಿಂಕ್ ಕೊರ್ಪ ಐನ್ ನಿಗ್ಲಿ ಆಯ್ನಾತ್ ಕಮ್ಯುನಿಕೇಟ್ ಮನ್ಪೊಡು. ಒಂಜಿ ಒಂದು ಈತ್ ಒಂಜಿ ಕಾಂಪಿಟೇಷನ್ ಮೇನ್ ಉದ್ದೇಶ ನೆಟ್ ಒಂಜಿ ನಿಗ್ಲೆಗ್ ನಂಕ್ ಪೇರೆಂಟ್ಸ್ ನಗ್ಲೆಗ್ಲ ಜೋಕ್ಲೆಗ್ಲ ಒಂಜಿ ಎಕ್ಸ್ಪೀರಿಯನ್ಸ್ ತುರುಟ್ಲ ನಮ್ಮ ಜೋಕ್ಲ ಸಾಹಿತ್ಯ ಉಂಡು ಬೊಕ್ಕ ನಮ್ಮ ಒಂಜಿ ತುಳುತ ಸೇವೆ ಉಂದು. ಓಕೆ ಒಂಜಿ ನಮ್ಮ ಒಂಜಿ ಸಿಸ್ಟಮ್ ಅನಾವರ ಮಂತ ಪ್ರಯತ್ನ ಮಂತಂದುಲ್ಲ ಒಂಜಿ ಅಗತ್ಯವಾಯಿನ ಈ ಪೊರ್ತುಡು ನಮ್ಮ ಭಾಷೆದ ಬುಲಚಿಲಿಗೆ ಬಾರಿ ಅಗತ್ಯವಾಯಿನ ಒಂಜಿ ನೋಬಲ್ ವರ್ಕ್ ಒಂಜಿ ಪವಿತ್ರವಾಯಿನ ಕೆಲಸ ಜೋಕ್ಲೆ ಪಂಡ ದೇವರಿಗೆ ಅಂಚಿನಂಜಿ ಜೋಕ್ಲೆಗ್ ಬೋಡಾದು ಖುಷಿಕ್ ಬೋಡಾದು ಮಂತೊಂದಿಪ್ಪನ ಕಾರ್ಯಕ್ರಮ ಬೊಕ್ಕ ನಮ್ಮ ನೆತ್ತ ಮುಖಾಂತರ ನಮ್ಮ ತುಳುತ ಭಾಷೆ ಗಟ್ಟಿ ಆವಡು ಜೋಕ್ಲೆಗ್ ಉಮೇದು ಪುಟ್ಟೋಡು ಜೋಕ್ಲೆನ ಒಂಜಿ ನಾಲೆಡ್ಜ್ ತುಳುತ ಅಡಿಪಾಯ ಅಥವಾ ಜ್ಞಾನ ಗಟ್ಟಿ ಆವಡು ಪಂಪುನ ಒಂಜಿ ಉದ್ದೇಶಡ್ ಮಂತೊಂದುಲ್ಲ. ಐನತ್ ಪಂಡ ಕಾಂಪಿಟೇಷನ್ ವಿನ್ ಆಪುನ ಮುಖ್ಯ ಆತ್ ನೆಟ್ಟೆ ನಮ್ಮೊಂಜಿ ಭಾಗವಹಿಸದ ನಮ್ಮ ಪ್ರತಿಭೆನ ತೋಯ್ಪದ ಬುಕ್ಕೊಂಜಿ ನಮ್ಮ ತುಳುತ ಭಾಷೆಗ್ ಒಂಜಿ ಕೊಡುಗೆ ಕೊರ್ತಾ ಪನ್ಪುನ ಒಂಜಿ ಉದ್ದೇಶಡ್ ನಿಗ್ಲು ಮಾತೆರ್ಲ ಭಾಗವಹಿಸದು ಈ ಒಂಜಿ ಜೋಕ್ಲೆನ ಚಾತುರ್ಪು ಜೋಕ್ಲೆ ಪದಕ್ಕುಲು ಈ ಕಾರ್ಯಕ್ರಮ ನಿಗ್ಲ ಯಶಸ್ವಿ ಮಂತ್ ಕೊರೊಂಡದು ಭಿನ್ನಯ ಮಂತೊಂದುಲ್ಲ. ನಮಸ್ತೆ.